ಮಾತೆರೆಗ್ಲ ನಮಸ್ಕಾರ. ಇಂಬೆ ಓಡೆ ಮಲ್ಲ ಜನತಲಕ ಪೋವೊಂದುಲ್ಲೆ ನಿಕ್ಲ್ ಎನ್ನೊಂದುಲ್ಲಾರತ. ಓಡೆ ಪಂಡ ಕುಡ್ಲದ ಪಿಜ್ಜಾ ಮಾಲ್ಡ್ ಮೇಕ್ your own perfume ಪನ್ಪಿನ ಪರ್ಫ್ಯೂಮ್ ಶಾಪ್ ಉಂಡುಗೆ. ಅವು ಪಂಡ್ರೆನೆ ಈತ್ ಮಲ್ಲ ಜನತಲಕ ಪೋಪಿನಿ. ಅಂಚಿನ ಕುಡ್ಲಡ್ ಏತೋ ಪರ್ಫ್ಯೂಮ್ ಶಾಪ್ ಉಂಡು ಉಂದು ನಿಕ್ಲೆಗ್ ಆವು. ಅವು ಅತ್ತು, ಮುಲ್ಪ ಲೈವ್ ಆದ್ ನಮ್ಮ ಎದುರುಡೆ ಪರ್ಫ್ಯೂಮ್ ರೆಡಿ ಮಲ್ತದ್ ಕೊರ್ಪೆರಿಗೆ. ಉಂದು ನಿಜನ? ಬಲೆ, ಯಾನ್ ಅಡೆ ಪೋವೊಂದುಲ್ಲೆ, ತೂಕ ಬಲೆ. ಸೇ, ಇಂಬೆ ಓಡೆ ಮಾರೆ ನನಲ ಪೋವೊಂದುಲ್ಲೆಂದು ಎನ್ನೊಡ್ಚಿ. ಯಾನ್ ಪಿಜ್ಜಾ ಮಾಲ್ದ ಅಪ್ಪರ್ ಗ್ರೌಂಡ್ ಫ್ಲೋರ್ ಬತ್ತೆ. ಮುಲ್ಪ ಮೇಕ್ your own perfume shop ದ ಪುದರ್. ಬಲೆ ಅಡೆ ಪೋಯಿ. ಅಡೆ ಪೋಯಿ ಬೆಟ್ಟಿಗೆ ತೆಲಿಕೆಡೆ welcome ಮಲ್ತೆರ್. ನಮಸ್ತೆ, ಎಂಕ್ಲ ಒಂಜಿ ಎಡ್ಡೆ ಕಮ್ಮೆನದ ಪರ್ಫ್ಯೂಮ್ ಕೊರ್ಲೆಂದು ಯಾನ್ಲ ಕೇಂಡೆ. ಆರ್ ಅಪ್ಪಗನೆ ಒಂಜಿ ಕಾಕಜಿದ ಪೀಸ್ ಪರ್ಫ್ಯೂಮ್ ಸ್ಪ್ರೇ ಮಲ್ತಿ ಎಂಕ್ ಕೊರಿಯರ್. ಯಾನ್ ಎನ್ಯ ಇಂದುವೆ ಆದುಪ್ಪುಂದು. ಅವತ್ತ ಅವು ಸ್ಮೆಲ್ ತೂಯರೆ ಓ ವಾವುಂದು. ಯಾನ್ ಸ್ಮೆಲ್ ತೂಯ, ಸೂಪರ್ ಇತ್ತು. ಯಾನ್ ಐನೇ ಸೆಲೆಕ್ಟ್ ಮಲ್ತೆ. ಆಂಡ ಆರ್ ಪಿರ ರಡ್ಡೆನ್ ತೋಜಾಯರ್. ಅವು ಮಾತ ಮಿಕ್ಸ್ ಆದ್ ಯಾನ್ ಒವು ಸೆಲೆಕ್ಟ್ ಮಲ್ತೆಂದು ಎಂಕೆ ಮರೆತು ಪೋಂಡು. ಐಕಾರ್ ಒಂಜಿ ಬಾಟಲ್ ದಾದನ ಒಂಜಿ ಸ್ಮೆಲ್ ಮಲ್ಪೆರೆ ಪಂಡೆರ್. ಅಪ್ಪ ಮೂಂಕು ಕ್ಲಿಯರ್ ಆಪುಂಡು. ನೆಕ್ಸ್ಟ್ ಒಂಜಿ ಫ್ಲೇವರ್ ಸೆಲೆಕ್ಟ್ ಮಲ್ತೆ. ಐದು ಬೊಕ್ಕ ನಾಲೈನ್ ಬಾಟ್ಲ್ ಕೊರಿಯರ್ ಬೇತೆ ಬೇತೆ ಡಿಸೈನ್ ದ. ಐಟ್ಲ ಒಂಜಿ ಸೆಲೆಕ್ಟ್ ಮಲ್ತೆ. ನೆಕ್ಸ್ಟ್ ಆಕು ಲೈವ್ ಆದ್ ಪರ್ಫ್ಯೂಮ್ ಮನ್ಪುನ ತೂವಡತ್ತ. ಆಂಡ ಆರ್ ಎನನೇ ಮಲ್ಪೆರೆ ಪಂಡೆರ್ ಬಲೇನ್. ಐಕ್ ದಾನೆ ಒಂಜಿ ಕೈ ತೂಕ ಬಂದು ಉಲೈ ಪೋನಾಗ ಒಂಜಿ ಕೈಕ್ ಗ್ಲೌಸ್, ಕಣ್ಣುಗ್ ಗ್ಲಾಸ್ ಮಾತ ಕೊರಿಯರ್. ಎದುರುಡು ಕುಪ್ಪಿ, ಗ್ಲಾಸ್, ಬಾಟಲ್ ಮಾತ ಇತ್ತುಂಡು. ನೆಕ್ಸ್ಟ್ ಆರ್ ಪಂಡ್ಲೆಕ್ಕನೆ ಒಂಜಿ ಐಕ್ ಮೈಪು, ಐನ್ ಇಂದೆಕ್ ಮೈಪು, ಅಂಚಿನ ಐಕ್ ಒಂಚೆಗ್ ಮೈಪು, ಲಾಸ್ಟ್ ನೀರು ಮೈಪು ಮಾತ ಪಂಡೆರ್. ಆರ್ ಪಂಡ್ಲೆಕ್ಕನೆ ಪರ್ಫೆಕ್ಟ್ ಆದ್ ಮಲ್ತೆ. ಐಡ್ದ್ ಬೊಕ್ಕ ಮುಚ್ಚಳ ಪಾಡ್ರೆ ಪಂಡೆರ್. ಐಕಿಂದೆ ಒಂಜಿ ಮೆಷಿನ್ ಇತ್ತುಂಡು. ಐಡ್ದ್ ಬೊಕ್ಕ ಆರ್ ಪಂಡೆರ್, ರೆಡಿ ಆಂಡ್, ಒಂತೆ ಶೇಕ್ ಮಲ್ತದು ಸ್ಮೆಲ್ ತೂಲೇನ್. ಯಾನ್ ಸ್ಮೆಲ್ ತೂಯೆ. ಯಾನ್ ಸೆಲೆಕ್ಟ್ ಮಲ್ತಿನ ಅವೇ ಫ್ಲೇವರ್ ದ ಪರ್ಫ್ಯೂಮ್ ಸೂಪರ್ ಆದಿತ್ತುಂಡು. ನಿಕ್ಲ ಒಂಜಿ ಸರ್ತಿ ವಿಸಿಟ್ ಮಲ್ಪುಲೆ.